Wamba. Nondende ambatto ojojanamma. Hi, namaste. Welcome back to my YouTube channel. Yani simple adu sandwich maltondulle. Cabbage sandwich. Okay. Balli start maltude. Cabbage geyunnundu. Balli. Balli bandu. Balli poi maltuga. Dabaga egg ade tinodu egg sandwich tinodu Hiendda tinodu undu amma ala pinattu nika kite patadu tiniyare inja kite patadu tiniyare kattu maltini chokandu konali ಪೂರ ತಿಂದು ಕಾಲು ಮೇಲೆ ಕೊಡು ಕೊನೆಯಲ್ಲೇ ಕತ್ತು ಸ್ಯಾಂಡ್ವಿಚ್ ರೆಡಿ ಬಳಿ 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 ಈ ಟೈಪ್ ಮಾತ್ರ ನೀವು ಬತ್ತಡ ಬೇತ ಮಲ್ಕೋಕ ಅದೇ ಪಾಪ ಇದು ಎಗ್ ಸ್ಯಾಂಡ್ವಿಚ್ ಬಾಲದ నీకు మయోనీస్లో పాడాలి ఆ మయోనీస్ ఖాళీ అవుతుంది చూరి తిని అవి పాడి ఓకే నీకు కలసక్కర పాడలే ಒಂದು ಇಂದದ ಪುಡಿ ಜೆಲ್ಲಿ ನನ್ನ ಮಗಕ್ಕೆ ಹಿಂದದ ಜೆಲ್ಲಿ ಮಲ್ತಿ ಜೆಲ್ಲಿ ಹಿಂದದ ಪುಡಿತ ಗೊತ್ತು ತಿನ್ಪೆನೆ ಹೆಚ್ಚ ಟ್ರೈ ಮಾಡ್ಕೋ ಬೊಕ್ಕ ಯಾನು ಇತ್ತೆ ಮಧ್ಯಾಹ್ನಕ್ಕೆ ತಕ್ಕ ಗುಂಜಿದ ಚಟ್ನಿ ಮಲ್ತೊಂದುಲ್ಲೆ ಕಡೆಯರೆ ಪಾಡ್ದೆ ಕಡೆದಾನ ಅಂತಲೇ ಗುಂಜಿದ
ಸ್ಯಾಂಡ್ವಿಚ್ ಟ್ರೈ ಮಲ್ಪುಲೆ ಜವಣೆರೆಗೆ ಪಂತಿನ ಒಂಜಿ ಫುಡ್ಡು ಸ್ನ್ಯಾಕ್ಸ್ ಬನ್ನೊಲಿ ಬೊಕ್ಕ ಒಂಜಿ ದಾದ ಬನ್ನಂಡ ಜೆಲ್ಲಿ ತುಲೆ ಜೋಕ್ಲು ಮಸ್ತ್ ಇತ್ತು ಆಟ ಕಟ್ಟುವೆರು ಅಂಗಡಿದ ಜೆಲ್ಲಿ ಐಕೆ ನಿಕುಲು ಇಲ್ಲಡಿ ಇಂದದ ಪೊಡಿ ಇತ್ತಂಡ ಕಲ್ಲು ಸಕ್ಕರೆ ಪಾಡ್ಲೆ ಬ್ರೌನ್ ಕಲರ್ ಅಪ್ಪ ಒಂಚೂರು ಕಲರ್ ಬರ್ಕೊಂಡು ಏನು ಪಾಡ್ದು ಲೈಟ್ ಅವು ಪನ್ನೋಡೊಂದು ಆಲ್ಮೋಸ್ಟ್ ಕುಟ್ಲದಾಗಲೇ ಗೊತ್ತುಂಟು ಮಲ್ತದ್ದು ಒಂಚೂರು ಒಂದು ಮಲ್ತದ್ದು ಫ್ರಿಜ್ ಹಿಡ್ದಿಲ್ಲಿ ಗಟ್ಟಿ ಆಗುಂಡು ಕಟ್ ಮಲ್ತು ಕೊರ್ಲೆ ಶೋಕು ತಿನ್ಪ ಜೋಕರು ಓಕೆ. ಕೊಜಪ್ಪು ಉಪ್ಪಡು ರಚ್ಚದ ಚಟ್ನಿ ಉಪ್ಪು ಚಟ್ನಿ ಭಾಳ ಶೋಕ ಆತನು ಹೊರಕ್ಕನೆ ಆತನು. ಸುಮಾರು ದಿನ ಅದು ಚಟ್ನಿ ಮಲ್ಪಂದ ಅಂಚಂಜಿ ನೀವೊಂಜಿ ಮತ್ತೆ ನಡೆ ಚಟ್ನಿ ಟ್ರೈ ಮಲ್ಪಗ. ಉಪ್ಪಡು ಬಂದೆ ಮಸ್ತ್ ಇಷ್ಟ ಗುಂಜಿ ವರದ ನುಪ್ಪು ಉಂಡುದಾಂಡು ಕುಡಬೋದು ನುಪ್ಪು ಬತ್ತೊಂದು ಭಾರಿ ಶೋಕಾಪುಂಡು ಚಟ್ನಿ ಭಾರಿ ಶೋಕ. ಅವಳು ಬೂರುತ್ತಿತ್ತು ಈ ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ದಯಮಲ್ತು ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬರ್ ಏರ್ಪುರ ಹತ್ತು ಮಾತೆಲ್ಲ ಸಬ್ಸ್ಕ್ರೈಬರಲ್ಲಿ ಪಕ್ಕ ಮಸ್ತ್ ಮೊಕ್ಕ ಕೊಲ್ಲೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ. ಓಕೆ, ನನ್ನ ಎಲ್ಲದ ಲಾಗ್ ತಿಕ್ಕಗ ಬೈ.